ಇತ್ತೆ ಒಂಜಿ ಕೇನುಡಂಡ ನಮ್ಮ ಸಾಂತುನು ಎರ್ಮಾಲ್ದ ಚಾಂಪಿಯನ್ ಎಂದು ಪನ್ಪೇರಿಂದು ನಮ್ಮ ಕೇಂಡ ಇಂದು ಸಾಂತುನ ಬಗ್ಗೆ ದಾದ ಪನ್ ಶಾಂತು ಬಾರ್ಕೋರು ಶಾಂತಾರಾಮ್ ಬಿಟ್ಟರೆ ನನ್ನ ಮಗಕ್ಕೆ ಇಂಚೆನೆ ಕೊಡ್ತೀನಿ ಏರು ಕಿಂಜ ಬಾಲೆಯನ್ನು ಎನ್ನ ಮಗ ಏರುಗಿಡ ಒಂದು ಮಣ್ಣ ಆರಡ ಬಾರಿ ಮುಖ್ಯ ಆಗಿ ದುಂಬುಡಿಂಚಲ್ಲ ಅಂಚ ಆಯೆ ಬಂಡೆ ಹೆಂಗೆ ಅಂಕಲ್ ಇರೋ ಏರು ಕೊರಡು ಬಣ್ಣಕ್ಕೆ ಯಾರು ಕೊಡ್ತೇವೆ ಆ ವರ್ಷ ಜೂನಿಯರ್ ಡೇ ಮಲ್ಲ ಮುನ್ನಗಿತ್ತ ಕಂದನತ್ತೆ ಅವು ಮರೋಡಿದ ಕಿಟ್ಟಣ್ಣನ ಇರು ಆ ಏರುಕು ಪಾಡ್ದು ಆ ವರ್ಷ ಸುರುತ ವರ್ಷನೇ ಅವು ಚಾಂಪಿಯನ್ ಹಾಕೊಂಡು ಅಂಚ ಆಯ್ಕೆ ಚಾಂಪಿಯನ್ ಮುನ್ನ ಸಾಂತೊಂದೇ ಬುದಾರು ಅವು 4 ಪರೋಟಿ ಎರಡೇ ಚಾಂಪಿಯನ್ ಆತನು ಹಿಡ್ದು ಕಂಚ ಅವು ಚಾಂಪಿಯನ್ ಅವು ಮರೋಡಿ ಕಿಟ್ಟನ್ನು ಬುದಾರಲ್ಲ ಅಂಚನೆ ಎಂಕಲ್ನ ಕುಟುಂಬ ಸಂದೀಪ್ ಶೆಟ್ರು ಎನ್ನ ಎಂಕಲ್ನ ಮಿತ್ರ ಸಂಜೀವಣ್ಣೆ ಅಂದಿಲ್ಲರು ಅವ್ರನ್ನ ಜೋಕುಲು ಏರು ಕಟ್ಟ ಅಂತಾರೆ ಅಗಲಿಗೆ ಎಂಕುಲ ಗಿಡ ಪರಕ್ಕೆ ಕೊಡ್ತತ್ತು ಅವ್ಳು ಚಾಂಪಿಯನ್ ಅಂಡವು ಅಗಲ್ನ ರೆಡ್ ಜಾಯಿಂಟ್ ಪುದಾಡ್ ಎಂಕಲ್ನ ಪುದಾಡ್ ಗಿಡದಿಜ ಅವೇನು ಬಕ್ಕ ಆಗಲು ಅಗಲ್ನ ಒಂಜಿ ಏರುಲ್ಲ ಎಂಕಲೆಗೆ ಕೊರಿಯರು ಕುಟುಂಬದಗುಲ್ಲ ಅವಳು ಒಂಜಿ ಕಾಟಿಂದ ಏರು ಬತ್ತನ ಎಂಕಲೆಗೆ ಅಂಚ ಆಗಿತ್ತಲ್ಲ ಅವು ಚಾಂಪಿಯನ್ ಸಾಂತೊಂದೇ ಪುದಾರು ಆ ಮುನ್ನೆಲ್ಲ ಅವಲ ಆ ವರ್ಷ ಸತತ ಪೂರ ಮಾತಬೋಡಿ ಕಂಬಳದವಲ್ಲ ಕಟ್ಟಿದಿನವಲು ಫಸ್ಟ್ ಮೆಡ್ಲೆ ಹಾಕಿದ್ರು ಅಂಚ ಆಯ್ಕೆ ಚಾಂಪಿಯನ್ ಸಾಂತೊಂದೇ ಪುದಾರು ಇತ್ತಲ್ಲ ಏನು ಲೆಪ್ಪುನ ಎಂಕುಲು ಚಾಂಪಿಯನ್ ಸಾಂತೊಂದೇ